ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ tuluvlogger Bhavya Rithesh Tulu vlogs. ಇದು ನಾನು ವ್ಲಾಗ್ ಅನ್ನು ಕಾಣಲು ಸ್ಟಾರ್ಟ್ ಮಾಡೋದಿಲ್ಲ. ವ್ಲಾಗ್ ಸ್ಟಾರ್ಟ್ ಮಾಡೋದು ಮಾತರಿಗಳ ದಸರಾ ಪರ್ವದ ಶುಭಾಶಯಗಳು. ಮಾತೆಲ್ಲ ಊರು ದಸರಾನ ಸೆಲೆಬ್ರೇಟ್ ಮಾಡ್ಕೊಂಡ್ರೆ ಇಂಕುಲ್ಲ ಫಸ್ಟ್ ಇಂಕ್ಲ ಮಸ್ತ್ ಎನ್ನುಂಡು ಊರುಡು ಉಪ್ಪುನಾಗ ನಮ್ಮ ಗೌಜಿ ಮಂತುಂತ ಈ ದಸರಾನ ನಮಕ್ ಫಸ್ಟ್ ಯಾನೇನ ಪಪ್ಪನ ಇಲ್ಲು ಉಪ್ಪುನು ಚಿಲಿಂಬಿಡು ಕುಡ್ಲಾಡು ಮಾತ್ರ ಐದುಂಬು ಅಂಕಲು ಎನ್ ಬಿಡಪ್ಪನ ಇಲ್ಲು ಎನ್ ಪಪ್ಪನ ಇಲ್ಲು ಇತ್ತಿನ ಬಜಿಲಗೇರಿ ಬಜಿಲಗೇರಿ ಗೋಲ್ ಬರ್ಕೊಂಡು ಪಂಡ ಈ ಕಾರ್ಶೀಟ್ ಉಂಡತಿ ಕಾರ್ಶೀಟ್ದ ಕಾಯ್ತಲ್ ಅಲ್ಪ ನಮಕ್ ವೆಂಕಟರಮಣದ ಶಾಲಾದಿಲ್ಲ ಅಕ್ಕುನ ಗೌಜಿ ನಮಕ್ ಅವು ಗಮ್ಮತ್ ನಮಕ್ ಅಪ್ಪ ಆ ಟೈಮ್ದು ಅಪ್ಪ ನಮ್ಮ ಮಾತ ಒಟ್ಟಿಗೆ ಜಾಯಿಂಟ್ ಫ್ಯಾಮಿಲಿ ಲಕ ಅಲ್ಪ ನಿಕ್ ಪಡ ಇಂಚ ಪಂಡ ನಮ್ಮ ನಮ್ಮ ಅವು ಶಾರದೆ ವೆಂಕಟರಮಣ ಶಾರದೆ ನಮ್ಮ ಇಲ್ಲ ಎದುರಾದಿ ಪೋಂದು ನೀರು ಪಾರೋ ಟೈಮ್ ನನಗೆ ಪೋನಾಗ ನಮ್ಮ ಬ್ಲಾಸ್ಟ್ ಆದಾಗ ನಮ್ಮ ಇಲ್ಲ ಎದುರಾದಿ ಪೋಂತುನು ಅವನ ನೆನಪುಂಡು ಗಮ್ಮತ್ ಅವಂತುನು ಆ ಟೈಮ್ ಪೂರ ನಮ್ಮ ಬೇಗ ಲಕ್ಕುದು 3-4 ಗಂಟೆ ಪೊಟ್ಟು ಲಕ್ಕದು ಕುಲ್ದು ಶಾರದೆ ಪೊಪ್ಪುನು ಪಿಲಿತ ನಮ್ಮ ಬಿತ್ತಲ್ದಿತ್ತೀನಿ ಪಂಡ ಒಂಜಿ ಮಲ್ಲ ಬಿತ್ತಲು ಐಟ್ ಇಲ್ಲು ಪೂರ ಇತ್ತಲು ಮಸ್ತ್ ಸೊ ಅಲ್ತ ಪಿಲಿ ಪೂರ ಇತ್ತಲು ಅಂಚ ಮಾತ ಗೌಜಿ ಗಮ್ಮತ್ ಅವಂತುನು ಅಪಗ ಆಯ್ಪಕ್ಕ ನಮ್ಮ ಇಂಚ ಚಿಲಿಂಬಿ ಬತ್ತ ಪಪ್ಪನ ಪಪ್ಪ ಚಿಲಿಂಬಿ ಡೈಲಿ ಕಟ್ಟಾಯಿರು ಚಿಲಿಂಬಿ ಬತ್ತಿ ಬಕ್ಕಲ್ಲ ಇಂಕ್ಲಿಗ್ ಕುದೋಡ್ ದೇವಸ್ಥಾನ ಅಲ್ಪ ಗೌಜಿ ಇತ್ತಿನ ಗಮ್ಮತ್ ಅಲ್ಪ ಇತ್ತನ ಗೌಜಿ ಅಲ್ಪ ಲಂಚನೆ ಮಾತ ಗೆಸ್ಟ್ ಬರುಂತಿರು ಇಲ್ಲ ಬಿನ್ನೆ ಬರುಂತಿರು ಈ ಟೈಮ್ ಎಕ್ಸಿಬಿಷನ್ ಬರುಂತನು ಅದು ನಮ್ಮ ಡಿಸೈಡ್ ಆಗುತ್ತಲು ಪಕೆಲ್ಡ್ ಎಕ್ಸಿಬಿಷನ್ ಬೋದು ಬೈಯಾಗ ಪಂದಾಟಿಗ ಅಂಚ ಅವಳ ಗಮ್ಮತ್ತ ಉಂಟು ನಿಂಗ್ಲೈಕ್ ಪಂಡ ಎಕ್ಸಿಬಿಷನ್ ಬರ್ತಿನ ಟೈಮ್ ಒಂದು ನಮ್ಮ ಅಪ್ಪ ಪ್ಲಾನ್ ಮಾಡಿ ಗೊತ್ತಾ ಒಂದು 6 ಗಂಟೆ ಪೊರ್ತುಗು ಅವರಸ್ ಪೂರ ಆಂದ್ 6 ಗಂಟೆ ಪೊರ್ತುಗು ಪಿತಾಡಿದ ಫಸ್ಟ್ ಎಕ್ಸಿಬಿಷನ್ ಪೋಯಿ ಬೋಕ ಅಪ್ಪ ಕಲ್ಪನೆ ಬರ್ಬೋದು ಶಾರದೆ ನಮ್ಮ ಎಕ್ಸಿಬಿಷನ್ ಮೈದಾನ ಎದುರುಡೆ ಶಾರದೆ ಹೋಗ್ಬೋದು ನಮ್ಮ ಲೇಡಿ ಹಿಲ್ ನಮಕ್ ವಾಕಬಲ್ ಡಿಸ್ಟೆನ್ಸ್ ಇಲ್ಲಾಡ್ದು ಬೊಕ್ಕ ಪಿದೆ ಬತ್ತನ ಶಾರದೆ ಹೋಗ್ಬೋದು ಬೊಕ್ಕ ನರ್ತೊಂದು ಪೊಂತ ನಮ್ಮ ಅಂಚ ಮಾತ ಗಮ್ಮತ್ತ ಉಂಟು ವಸ್ತು ಇತ್ತೆ ಅಂಚ ಸೊ ಇತ್ತು ಜಲಕಾಯಿ ಗೌಜಿ ಒಂದು ನಮ್ಮ ಊರುಡು ಕುದ್ದೋಳಿ ಜಲಕಾಯಿ ಮಾತೆಲ್ಲ ಗಮ್ಮತ್ ಮಂತ್ಲಿ ಊರುಡುಗ ಎಂಜಾಯ್ ಮಂತ್ಲಿ ಅಂಚ ಸೊ ಬ್ಲಾಗ್ ನಿಂಗೆ ಕಾಣಿಸ್ತಾ ಇಲ್ಲ. Your attention please. The train to Creek will depart from platform 2. ಒಂದೊಂದು ಮೆಟ್ರೋ ಹಾಕ್ಬೇಕು ಅದೇ ಅಂತಲ್ಲ. ಸೊ ಇತ್ತೆ ಆಫೀಸ್ ಬಂದಿಲ್ಲ ಅಂಚ ಬ್ಲಾಗ್ నేను ಕಾಣಿಸ್ ಸ್ಟಾರ್ಟ್ ಬಂದಿಲ್ಲ అయితే ಗಂಟೆ ಮುಲ್ಪ ಒಂದು ಬರ್ತಾರೆ ಓಕೆ ಗಂಟೆ 1 ಗಂಟೆ ಅವ್ನು ಬರ್ತಾರೆ ಮುಲ್ಪ ಇತ್ತೆ ಇಂಕತ್ತೆ ಆಫೀಸ್ ಹೋದ ಪಕ್ಕ ಅಲ್ತುರ್ದು ಬೇತೆ ಕಡೆಗ್ಲ ಪೋಯುಂಡು ಸೊ ವ್ಲಾಗ್ ನಾನು ಒಟ್ಟಿಗೆ ಕಂಟಿನ್ಯೂ ಮಾಡ್ರೆ ಪೋಯ್ ಅಲ್ಲೇ ಬೇರೆ ಪೋಯ್ ಅನ್ಕನ ಇಲ್ಲಿ ಡಿಸ್ಟರ್ಬೆನ್ಸ್ ಸೌಂಡ್ ಉಪ್ಪು ಮಾಪ್ ಮಂದ್ಲೆ ಅವು ಅನೌನ್ಸ್ಮೆಂಟ್ ಅವನ್ ದೇಪುರ್ ಮೆಟ್ರೋದು ಅಂಚ ವ್ಲಾಗ್ ಕಂಟಿನ್ಯೂ ಮಾಡ್ಕೋಬೇಕು. ನಮಸ್ಕಾರ ಮಾತರಿಗಳ ಸೊ ಬತ್ತ ಇಟೆಗೆ ಬತ್ತದ ಇಂಕ್ ಸಾದಿ ಓಲ್ ಪಂದ್ ಕರೆಕ್ಟ್ ಆಗಿ ಗೊತ್ತಾ ಒಂದಿಜ್ಜಿ ಪಂಡ ಮಸ್ತ್ ಕನ್ಫ್ಯೂಸಿಂಗ್ ಉಂಡು ಅಂಕೊಂಜಿ ಆಫೀಸ್ ಲೆಕ್ಕ ಪಿದೆ ಪೋಯತ್ತನ್ ಸೊ ಅಂಚೆ ಕ್ಯಾಬ್ ಉಡು ಪೋಂದುಲ್ಲ ಇತ್ತೆ
ಆಂಡ್ ಪೋಯಿನ ಬೇಲೆ ಪೊರ್ಲುಡು ಆಂಡ್ ಅಂಚ ವಾಪಸ್ ಪೋಂದುಲ್ಲ ಇತ್ತೆ ಆಫೀಸ್ ಯಾನ್ ಮಸ್ತ್ ದುಂತು ಕೈತಲೆತ್ತು ನಿಜವಾದ ಮೆಟ್ರೋಡ್ ಮಸ್ತ್ ಕೈತಲೆತ್ತು ಮಾತ್ರ ಇಂಕ ಗೊತ್ತಾಯ್ಜಿ ಬೊಕ ಲಿಚ್ಚು ಲೇಟ್ಲ ಆಂಡ್ ಅಂಚ ಕ್ಯಾಬ್ ಮತ್ತಂದೆ ಪತ್ತೆ ನಡ್ಸೊಂದು ಬತ್ತಿನ ಆತು ಈಸಿ ಆತು ಇತ್ತಂಚನೆ ವಾಪಸ್ ಪೋಂದಿಲ್ಲ ನಡ್ಸೊಂದೇ ಪೋಂದಿಲ್ಲ ವಾಪಸ್ ತುಕ ಮೆಟ್ರೋ ಸ್ಟೇಷನ್ಗೆ ಪೋದ್ ನಿಕ್ಲೆಗ್ ಪನ್ಪೆ. ಅಂಚ ಇಂಥ ದಿನ ಆನೆಲ್ಲ ವಾಪಸ್ ಬರ್ತಾ ಇಲ್ಲ ಇಂಥ ವ್ಲಾಗ್ನ ಇಡೀಗೆ ಎಂಡ್ ಮಾಡಂದಿಲ್ಲೇನ ಎರಿಗೆ ಪೂರ ಈ ವ್ಲಾಗ್ ಇಷ್ಟ ಆತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ನಾನು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈ ಚಾನಲ್ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಹಂಗೆ ಒಂದಿಲ್ಲ ಅಂಚ ಪನೊಂದು ಇಂಥ ವ್ಲಾಗ್ ಎಂಡ್ ಮಾಡಂದಿಲ್ಲ ಬಾಯ್ ಗುಡ್ ನೈಟ್.